ಹಾಯ್ ಮಾತೆರೆಗ್ಲ, ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಚಾನೆಲ್ಗ್ ಮಾತೆರೆಗ್ಲ ಸ್ವಾಗತ. ಮಾತೆರೆಗ್ಲ ಗುಡ್ ಮಾರ್ನಿಂಗ್. ಕಡೆ ಬಯ್ಯಡ್ ಆಟ ಬೋದಿತ್ತ ತೂವರೆಗ್ ಪೋಯಿ ಒಂತೆ ಪೊರ್ತುಡು ಬೊಕ್ಕ ಆಟದ ಒಂಜಿ ಸ್ಟೋರಿ ಸ್ಟಾರ್ಟ್ ಆಂಡ್. ಅಂಚ ಬೊಕ್ಕ ಆಟ ಬಾರಿ ಲಾಯ್ಕ್ ಇತ್ತುಂಡು. ಶ್ರೀ ಸಸಿಹಿತ್ಲು ಭಗವತಿ ಅಮ್ಮನ ಒಂಜಿ ಕಾರ್ನಿಕದ ಮಹಿಮೆದ ಬಗ್ಗೆ. ಅಂಚ ಬೊಕ್ಕ ಬರ್ನಗ 5:30 ಗಂಟೆ ಆತುಂಡು ಇಲ್ಲಗ್. ಬೊಕ್ಕ ಬತ್ತುದು ಜೆತ್ತುದು ಲಕ್ಕನಗ 2:30 ಗಂಟೆ ಕರಿತುಂಡು. ಅಂಚ ಆರ್ ಪೇಂಟೆ ಪೋತೆರ್. ಯಾನ್ ಚಾ ಮಲ್ತೊಂದುಲ್ಲೆ. ತಿಂಡಿದಾಲ ಮಲ್ಪುಜಿ ಪಂತೆ ಕನಪೆ ಪಂತೆರ್. ದಾಯೆ ಪನ್ನಗ ಅಮ್ಮಲ್ ಬುಡ್ತುಜಿ ಆಟದ. ಅಂಚ ಇತ್ತೆ ಸಾನಿಧ್ಯ ನಗಲೆಗ್ ಮರ್ದ್ ಮಲ್ಪುಗ ಪಂದ್, ಓಮದ ಮರ್ದ್, ಚಿನ್ನೆದ ಮರ್ದ್ ಕೊರಂದೆ ಮಸ್ತ್ ದಿನ ಆಂಡ್. ಚಿನ್ನೆದ ಮಾತ್ರೆಗ್ ಒಂಜಿ ಓಮದ ಕಷಾಯ ಪಾಡ್ದ್ ಕೊರ್ಂಡ ಒಂಚೂರು ಲಾಯ್ಕ್ ಆಪುಂಡು. ಐಕಾತ್ರ ಮಲ್ಪುಗ ಪಂದ್ ಎನ್ನುದು. ಯಾನ್ ಮೂಲು ಓಮದ ಕಷಾಯ ಮಲ್ಪರೆ ಓಡು ದೀತೆ. ಓಡುಡು ಯಾನ್ ಮೂಲು ಓಮದ ಕಷಾಯ ಮಲ್ಪೊಡು ಪಂದ್. ಓಡು ಇಜ್ಜಿ ಪನ್ಪಿನಗುಲು ಕಾವಲಿ ಇಡ್ಲ ಮಲ್ಪುಲೆ, ದಾಲ ಆಪುಜಿ. ಅಂಚನೆ ನೆಕ್ಕ್ ಮೂಜಿ ಬೆಳ್ಳುಳ್ಳಿ ಪಾಡೊಂದುಲ್ಲೆ. ಬೆಳ್ಳುಳ್ಳಿ ದಾಯೆ ಪಾಡುನು ಪಂಡ ಬಂಜಿಡ್ ಪುರಿ ಮಾತ ಇತ್ತುಂಡ ಅವು ಮಾತ ಕಮ್ಮಿ ಆಪುಂಡು. ಬೊಕ ಜೋಕುಲೆಗ್ ಉರ್ಚಿದ್ ಪೊರೆ ಲಾಯ್ಕ್ ಆಪುಂಡು ಈ ಒಂಜಿ ಬೆಳ್ಳುಳ್ಳಿ ಪಾಡ್ನೆರ್ದ್. ಅಂಚನೆ ಓಮಲ ಬೆಳ್ಳುಳ್ಳಿ ಲಾಯ್ಕ್ ಬೆಯ್ಯೊಡು. ಅಂಚನೆ ಯಾನ್ ಉಡುಪಿಡ್ ಜೋಗಪ್ಪ ಅಂಗಡಿಡ್ ಗೆತೊನ್ಪಿನಿ. ಅವು ಚಿನ್ನೆದ ಮರ್ದ್ ಮಾತ್ರ ಮೊಗಲೆಗ್ ಒಂಚೂರು ನಾಟುಂಡು. ಐಕತ್ರ ಅದು ಯಾನ್ ಸಾನಿಧ್ಯಗ್ ಪಾಡುಂಡ 7 ಮಾತ್ರೆ ಪಾಡುವೆ ಯಾನ್. ಅಲ್ಲೆಗ್ ಇತ್ತೆ 6 ವರ್ಷ ಆತುಜಿ, 6 ವರ್ಷ ಕೈತಲ್ ಆಪಿನಿ. ಆಂಡ ಅಲ್ಲೆಗ್ ಒಂಜಿ ಮಾತ್ರೆ ಜಾಸ್ತಿಯೇ ಪಾಡುವೆ. ಅಲ್ಲೆಗ್ ಒಂತೆ ಚಿನ್ನೆ ಪೂರ ಒಂತೆ ಜಾಸ್ತಿ ಐಕತ್ರದ್. ಅಂಚ ಓಮದ ಕಷಾಯಲ ಆಯಿ ಬೊಕ್ಕ ಈ ಒಂಜಿ ಮಾತ್ರೆನ್ ಪೊಡಿ ಮಲ್ತುದು ಐತೊಟ್ಟುಗು ಯಾನ್ ಮೂಲು ಒಂತೆ 4 ಚಮಚ ಆಯಿನ ತಲೆ ಪಾಡೊಂದುಲ್ಲೆ. ಒಂಜಿ ವರ್ಷದ ಬಾಲೆಗಾಂಡ ಒಂಜಿ ಚಮಚ ಇಯಾ ಉಂಡು, ಐಟ್ ಜಾಸ್ತಿ ಪಾಡ್ರೆ ಬಲ್ಲಿ, ಹೀಟ್ ಜಾಸ್ತಿ ಆಪುಂಡು ಜೋಕುಲೆಗ್ ಆತೆ. ಬೊಕ ಓಮದ ಕಷಾಯ ಕೊರ್ದು ಒಂತೆ ಸಮ ನೀರ್ಲ ಕೊರೊಡು, ಒಂತೆ ತಂಪು ಪೂರ. ಏನಿಕ್ ಪಂಡ ಉಂದೊಂತೆ ಹೀಟ್, ಜೋಕುಲೆ ಬಂಜಿ ಬೇನೆ ಆಪಿನ ಚಾನ್ಸ್ ಉಂಡು ಐಕತ್ರ. 4 5 6 7 ಎಡ್ಮ ಎಡ್ಮ ಬೊಂಡ ತಿಕ್ಕುದು ಕಾಂಡೆ ಕಾಂಡೆ. ಎಡ್ಡೆ ಓಸಿದ ಬೊಂಡ. ಮಂಗೆ ಹೋಯ್ತು ದಿನ ಬೊಂಡ ದಾದನ ಓಸಿದ ಈ ಕಾಂಡೆ ಕಾಂಡೆ ಮಂಗೆ ಒಂಜಿ ಇದು ಒಯ್ತು ಬಾರ್ದೊಂಜಿ ಲಾಯ್ಕ್ ಮಲ್ತೇನೆ. ತಾರೆ ತಾರೆ ಹಿಡ್ದು ಅವು ಪರ್ತುಂಡ ಇಜ್ಜೆ ಗೊತ್ತುಜ್ಜಿ. ಆಂಡ ಅವು ಅವು ಪರ್ತುಂಡ ಒಂಜಿ ಪರ್ತುಂಡ ಅತ್ ಪರ್ತುಂಡ ಇಜ್ಜಾನ್ ಗೊತ್ತುಜ್ಜಿ. ಆಂಡ ಇಡೀ ಐತ ಕೈಲ್ನೆ ಪಾಡ್ದು ಗುರ್ತುಂತಿರ್ತು. ದಾದನ ಬೊಂಡ ಬರ್ಪಿನ ಭಾಗ್ಯ ಇತ್ತನ ದಾನೆ. ಅದು ಬೀಗ್ಲ ದರ್ಪರೆ ಆಪುಂಡು ಎಲ್ಲೆಲ್ಲ. ತುಕ ಬೊಂಡ ಪೂರ ಏತ್ ನೀರು ಉಂಟು ತುಕ ಬೊಂಡ. ಒಂಜಿ ಬೊಂಡದ ನೀರು ಒಂಜಿ ಲೋಟೆಲ್ ಇಜ್ಜ ಅಂದತೆ. ಎಬೇ ಒಂಜಿ ಲೋಟೆಲ್ ಇಜ್ಜಿ ಲತ್ತು ಸೀನಾರಿಯೋ ಮಾರಾದಿ. ಎಡ್ಮ ಬೊಂಡ ತಿಕ್ಕಂಡು. ಮಂಗೆ ದಾದನ ಒಯ್ತು ಬಾರ್ದು ಎಂಕಲೆ ಪರ್ಪಿನ ಯೋಗ ಇತ್ತನ ದಾನೆ ಓಸಿದ ಬೊಂಡ. ಅಂಚ ಇಂತ ಪರಡು ಪರೋಡು ಪಂದುಲ್ಲ. ಒಂಜಿ ತಪಲೆಡು ಮುಕ್ಕಾಲು ತಪಲೆ ತಿಕ್ಕದುಂಡು ಆಜಿ ಬೊಂಡಡು. ಒಂಜಿ ಚಮಚ ಸಕ್ಕರೆ, ಅರ್ಧ ಚಮಚ ಉಪ್ಪು ಪಾಡ್ದು ಪರಂಡ ಈ ಸುಸ್ತು ಪೂರ ಮಂಗಳ ಮಾಯಕ ಆಪುಂಡು. ಕಾಡೆ ಆಟದ ನಿದ್ರೆ ಕಜ್ಜೆಡ್ತೀನಿ ಇನ್ನಿ ಒಂತೆ ಕವರ್ ಆವು. ಏತ್ ಚಮಚ ಪಾಡೋಡು? ಒಂಜಿ ಒಂಜಿ. ಬೇಕತ್ತು ಚಂಡಿ ಆತೀರ. ರಡ್ಡ್ ರಡ್ಡ್ ಚಮಚ. ಸ್ವಲ್ಪ ನಮಕ್ ಅದು. ನಮಕ್ ಒಂತೆ ಉಪ್ಪು. ನಮಕ್ ಬಗೆ. ಕರೆ ಬೊಕ ಬೊಂಡದ ನೀರು, ಬಾವೆ, ಮೂಜಿ ಲಿಂಬೆ. ಬಾರಿ ಬಂಗುಂಡಪ್ಪ ಬದ್ಕರೆ. ಲೆಮನ್ ಜ್ಯೂಸ್, ಬೊಂಡ ಸರ್ಬತ್. ಬಾವೆ ದೊಟ್ಟದ ಬೊಂಡ. ಬಾವೆನು ಒಂತೆ ಪೊಡಿ ಪೊಡಿ ಮಲ್ಪುಲೆ ಚಮಚಡ್. ಈ ಬೊಂಡ ಸರ್ಬತ್ಗ್ ಲಿಂಬೆ ಉಪ್ಪು ಅಂಚನೆ ಬೊಂಡದ ನೀರು ನಾಲ್ ಬಗೆ ಪಾಡ್ದು ಬೊಂಡ ಸರ್ಬತ್ ರೆಡಿ ಆತುಂಡು. ಎಂಚ ಕರೆಕ್ಟ್ ಉಂಡೆ? ಟ್ವಿಸ್ಟ್ ದಾದ ಪಂಡ ಇತೊರ್ತು ಬಾವೆ ಇತ್ತರು ಇತ್ತೆ ಬಾವೆನ್ ಮಿಕ್ಸಿದುಲೇ ಪಾಡೊಂದುಲ್ಲೆ ಬಾವೆನ್ ಮಾತ ಮಿಕ್ಸಿದ ಉಲೇ ಪಾಡ್ದು ಒಂಜಿ ಸುತ್ತು ಗರ್ರ್ ಅಂತ ತಿರ್ಗಾಂಡ ಯಾವು ಬುಗ್ಗ ಕೈ ಬಿಡು. ಗರನೆ ಗರ ಗರನೆ ಅವನ್ ಕಡೆದು ಕನದಿರು ಇತ್ತೆ ತೂವೊಡಿತ್ತೆ ಐತೆ ಜ್ಯೂಸ್ ಎಂಚ ಆಪುಂಡು ಪನ್ನಿ ಯಾನ್ ಇದ ಮುಟ್ಟ ಪರ್ತುಜಿ ಸುರು ಬರ್ಪಿನಿ ಲಾಯ್ಕ್ ಇತ್ತನ ಮಾತ್ರ ಮಲ್ಪುಲೆ ನಿಗುಲು ಯಾನ್ ಪನ್ಪೆ ಎಂಚ ಉಂಡು ಪಂದ್ ಲಾಯ್ಕ್ ಇತ್ತನ ಮಾತ್ರ ಯಾನ್ ನಿಗಲೆ ಪನ್ಪೆ ಲಾಯ್ಕ್ ಉಂಡು ಪಂದ್ ಲಾಯ್ಕ್ ಉಂಡು ಲಾಯ್ಕ್ ಇಂದಿ ಲಾಯ್ಕ್ ಉಂಡು ಲಾಯ್ಕ್ ಉಂಡು ಇದೇ ಬಲ್ಲೆ ದಾದ ಬನ್ನಗ ಲಿಂಬೆ ಬೋಡಿ ತಿನಗುಲು ಪಾಡ್ಲಿ ಲಿಂಬೆ ವಾಟಿಡ ಸಕ್ಕರೆ ಉಪ್ಪು ರಡ್ಡು ಬಗ್ಗೆ ಪಾಂಡಲ ಬಾರಿ ಲಾಯ್ಕಾವು ಸೆಕೆಕ್ ಲಿಂಬೆ ಮಾಡಲಿ. ಸೆಕೆಕ್ ಲಿಂಬೆ ಪಾಡಿಯರಡ ಈ ಒಂಜಿ ನಮ್ಮ ಮೈಟ್ ಬೆಗರ್ತದ ಒಂಜಿ ಮೈತ ಒಂಜಿ ಏನನ್ಪೆರು ಮೈಟ್ ಆಸಿಡ್ ಅಂಶ ಕಮ್ಮಿ ಆಪುಂಡು ಬೆಗತ್ತು ಬೆಗತ್ತದ. ಅದಾಗ ಈ ಒಂಜಿ ಲಿಂಬೆದ ರಸ ಜೀವಗೊಂಜಿ ಬೂಸ್ಟ್ ಮಲ್ತಿಲಕ ಆಪುಂಡು. ಇಂಕ್ ಅಂಚನೆ ಆಂಡ್ ಒಂಥರ ಎಂಕ್ ಕಾನೆಡ್ದಿಂಚಿ ಕೋಡೆ ಆಟ ಪೋದು ಬೈದಿನ ಸುಸ್ತು ಒಂಥರ ಮಂಡೆ ಗಿರ್ರನ ಇತ್ತುಂಡು. ಐಕ್ ಈ ಬೊಂಡಗ್ ಲಿಂಬೆ ಪಾಡ್ಲೆ ಬಾರಿ ಲೈಕ್ ಆಪುಂಡು. ಅದು ಎಂಚ ಉಂಡು ಏರು ಮಲ್ದಿನಿ ಅಮ್ಮ. ಹಾ. ಪೊಪ್ಪತೆ. ಅಂಚನೆ ಯಾನ್ ಇನಿ ಎಗ್ದ ಒಂಜಿ ರೆಸಿಪಿ ನಿಗಲುಂಟು ಶೇರ್ ಮಲ್ಪೊಡು ಪಂದುಲ್ಲೆ. ಎಗ್ ಬಿರಿಯಾನಿ ಸುಲಭವಾದ ಅಂಚನೆ ರುಚಿಯಾದ ಮಲ್ಪರೆ. ಇತ್ತೆ ಯಾನ್ ತೆತ್ತಿ ಪತ್ತು ತೆತ್ತಿನ ಬೇಯರ ದೀವೊಂದು ಲೈಕ್ ಒಂತೆ ಉಪ್ಪು ಪಾಡ್ದು ಒಂತೆ ಬೇಯರ ದೀಕ. ಅಂಚನೆ ಕುಕ್ಕರ್ ದೀವೊಂಡೆ ಕುಕ್ಕರ್ಗ್ ಒಂಜಿ ನಾಲೆರ್ದು ಐನ್ ಚಮಚ ಆಯಿನಾತ್ ತಾರಾಯಿದ ಎಣ್ಣೆನ್ ಪಾಡೊಂದು ಮೂಜಿ ಗಂಡೆ ನೀರುಳ್ಳಿನ ಸಣ್ಣ ಮೂರ್ದು ನೆಕ್ ಪಾಡೊಂದೆ. ಅಂಚ ಉಂದು ನೀರುಳ್ಳಿ ಅಂತೆ ಫ್ರೈ ಆವೊಂದಿತ್ತಿಲಕ್ಕನೆ ನೆಕ್ ರಡ್ಡೆ ಸಲು ಬೇವು ಸೊಪ್ಪು ಐನು ಕಾಯಿ ಮುಂಚಿ ಶುಂಠಿ ಬೆಳ್ಳುಳ್ಳಿನ ಗುದ್ದುದು ಪಾಡ್ದೆ. ನೆಕ್ ಪೇಸ್ಟ್ ಇತ್ತುಂಡಲ ಪಾಡೊಲಿ ಆಂಡ ಇಂಚ ಪಾಂಡ ಐತೊಂಜಿ ಘಮನೆ ಬೇತೆ. ಅಂಚ ಒಂತೆ ಉಂದೆನ್ ನೆತ್ತೊಟ್ಟುಗು ಫ್ರೈ ಮಲ್ತೊಂದು ಅಂಚನೆ ನೆಕ್ ಪಲಾವ್ ದಿರೆ ಅಂಚನೆ ಸ್ಟಾರ್ ಚಕ್ಕೆ ಅಂಚನೆ ಏಲಕ್ಕಿನ ಮಾತ ಪಾಡೊಂದು ನೆತ್ತೊಟ್ಟುಗು ಅಂಚನೆ ಒಂತೆ ಗೋಡಂಬಿನ್ಲ ಪಾಡೊಂದೆ. ಉಂದೆನ್ ಮಾತ ಒರ ಲಾಯ್ಕ್ ಮೋತೊಂದು ನೆಕ್ ರಡ್ಡ್ ಕಟ್ ಮಲ್ತಿನಂಚಿನ ನೀ ಟೊಮೆಟೊ ಸಾರಿ ಟೊಮೆಟೊ ಅಂಚ ಬೊಕ ರಡ್ಡ್ ಚಮಚ ಆಯಿನತ್ ನೆಯ್ಯಿ ಅಂಚನೆ ಮಸಾಲದ ಪೊಡಿ ಒಂಜಿ ಚಮಚ ಒಂಜಿ ಚಮಚ ಗರಂ ಮಸಾಲದ ಪೊಡಿ ಪಾಡ್ದು ನನೊರ ನೆತ್ತೊಟ್ಟುಗು ಲಾಯ್ಕ್ ಮಲ್ತುದು ಮೋತೊನ್ಗ. ಅಂಚ ಉಂದೆನ್ ಒಂತೆ ಮೋತೊಂದಾಯಿ ಬೊಕ ನೆಕ್ ಮಂಜಲ್ದ ಪೊಡಿ ಪಾಡೊಂದುಲ್ಲೆ ಅಂಚನೆ ರುಚಿಗ್ ದಕ್ಕ ಉಪ್ಪು ಪಾಡೊಂದುಲ್ಲೆ. ಯಾನ್ ಮೂಲು ರಡ್ಡ್ ಚಮಚ ಆಯಿನತ್ ಉಪ್ಪು ಪಾಡೊಂದೆ ರುಚಿ ತೂದು ರುಚಿಗ್ ಅನುಗುಣವಾದ್ ಪಾಡ್ಲಿ. ಅಂಚ ನನೊರ ಉಂದೆನ್ ನೆತ್ತೊಟ್ಟುಗು ಮೋತೊನ್ಗ ಲಾಯ್ಕ್ ಉಂದು ನೆತ್ತೊಟ್ಟು ಫ್ರೈ ಆಯಿ ಬೊಕ ಯಾನ್ ಮೂಲು ಒಂಜಿ ಪುಂಡಿ ಆಯಿನತ್ ಕೊತ್ತಂಬರಿ ಸೊಪ್ಪುಗು ಅರ್ಧ ಲೋಟೆ ಆಯಿನತ್ ದೈ ಪಾಡ್ದು ಕಡೆದು ಕನಾಯ್ದೆ. ಈ ಒಂಜಿ ಪೇಸ್ಟ್ ನ್ಲ ಈ ಒಂಜಿ ಮಸಾಲ ನೆಕ್ ಪಾಡ್ಗ. ಅಂಚನೆ ಉಂದೆನ್ ಪಾಡಿ ಬೊಕ್ಕ ನನ ಈ ಒಂಜಿ ನೀರುಳ್ಳಿ ಟೊಮೆಟೊ ದೊಟ್ಟುಗು ಲಾಯ್ಕ್ ನೆತ್ತ ಒಂಜಿ ಮಸಾಲದ ಘಮ ಬೋಡು ಅಂಚನೆ ಲಾಯ್ಕ್ ನೆತ್ತೊಟ್ಟುಗು ಬೇಯ್ಪಾವೊಡು. ಈ ಸ್ಟೆಪ್ ಲಾಯ್ಕ್ ಮಲ್ತುದು ಮಲ್ಪೊಡು ನಮ. ಅಂಚನೆ ತೆತ್ತಿಲ ಬೇಯ್ದಿನ ಚೂಲಿಗೆ ಇದೆ ಅಂಚನೆ ಸೈಡ್ ಡ್ ಒಂತೆ ಒಂತೆ ಸ್ಲೈಸ್ ಸ್ಲೈಸ್ ಆದ್ ಮಲ್ತುದು ಈ ಮಾತ ತೆತ್ತಿಲೆನ್ ನೆತ್ತೊಟ್ಟುಗು ಪಾಡೊಂದು ಲಾಯ್ಕ್ ಮಲ್ತುದು ನೆತ್ತೊಟ್ಟುಗು ಮೋತೊಂದು ಅಂಚನೆ ಒಂಜಿ ಇಡೀ ಲಿಂಬೆದ ರಸನ ನೆಕ್ ಪೂಂಟುದು ಪಾಡೊಂದೆ. ಅಂಚ ಲಿಂಬೆ ರಸ ಪಾಡ್ದಾಯಿ ಬೊಕ ಯಾನ್ ರಡ್ಡ್ ಪಾವುದಾತ್ ಬಾಸ್ಮತಿ ರೈಸ್ ನ್ ನೆಕ್ ಪಾಡೊಂದುಲ್ಲೆ. ಅಂಚನೆ ಒಂತೆ ರುಚಿಗ್ ದಕ್ಕ ಉಪ್ಪು ಪಾಡೊಂಡೆ ಕುಡೊರ. ಅಂಚನೆ ಪೇಸ್ಟ್ ಡ್ ಕಡೆದಿನಂಚಿ ಪೇಸ್ಟ್ ಗ್ ಒಂತೆ ನೀರ್ ಪಾಡೊಂದು ರಡ್ಡ್ ಪಾವು ಬಾಸ್ಮತಿ ರೈಸ್ ಗ್ ಒಂಜಿ ಏಳೆರ್ದ್ ಎಡ್ಮ ಲೋಟೆ ಆಯಿನಾತ್ ನೀರುನು ಪಾಡೊಂದುಲ್ಲೆ. ಅಂಚನೆ ಯಾನ್ ಕುಕ್ಕರ್ ಡ್ ರಡ್ಡ್ ವಿಸಿಲ್ ಪೋರೆ ಬುಡೊಂದುಲ್ಲೆ. ರಡ್ಡ್ ವಿಸಿಲ್ ಕುಕ್ಕರ್ ಪೋಯಿ ಬೊಕ ಅಂಚನೆ ಈ ಒಂಜಿ ಎಗ್ ಬಿರಿಯಾನಿ ಸುಲಭವಾದ್ ಅಂಚನೆ ರುಚಿಯಾದ್ ರೆಡಿ ಆಂಡ್. ಎಗ್ ಬಿರಿಯಾನಿ ಅಂತೂ ರೆಡಿ ಆಂಡ್. ಎಗ್ ಬಿರಿಯಾನಿಗ್ ಸಲಾಡ್ ಇತ್ತುನಂತೂ ಬಾರಿ ಸೂಪರ್ ಕಾಂಬಿನೇಷನ್ ಇಂದ್ ಪನೊಲಿ. ಐಕೋಸ್ಕರ ಯಾನ್ ಕ್ಯಾರೆಟ್ ಸಲಾಡ್ ಮಲ್ತೊಂದುಲ್ಲೆ. ಒಂಜಿ ನೀರುಳ್ಳಿ ಅಂಚನೆ ಕ್ಯಾರೆಟ್ ಪಿರೆಸುದು ಪಾಡೊಂದೆ ರಡ್ಡ್ ಕಾಯಿ ಮುಂಚಿ ಒಂಜಿ ಟೊಮೆಟೊ ಅಂಚನೆ ಕೊತ್ತಂಬರಿ ಸೊಪ್ಪು ಪಾಡ್ದ್ ಲಾಯ್ಕ್ ಮಲ್ತ್ ನೆಕ್ಕ್ ಮಿಕ್ಸ್ ಮಲ್ಪುಗ. ಉಂದು ಮಾತ ಮಿಕ್ಸ್ ಆಯಿ ಬೊಕ ನೆಕ್ಕ್ ದೈ ಪಾಡೊನ್ಗ. ದೈ ಪಾಡ್ದ್ ನನೊರ ಮಿಕ್ಸ್ ಮಲ್ತೊಂದುಲ್ಲೆ. ಇತ್ತೆ ಈ ಒಂಜಿ ಕ್ಯಾರೆಟ್ ಸಲಾಡ್ ರೆಡಿ ಆತುಂಡು. ಅಂಚನೆ ಯಾನ್ ನೆಕ್ಸ್ಟ್ ಡೇ ಸೋಮವಾರದ ವ್ಲಾಗ್ ನು ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ಎಂಕುಲು ನಂದಳಿಕೆ ಸಿರಿ ಜಾತ್ರೆಗ್ ಪೋವೊಂದುಲ್ಲ. ಸಿರಿ ನಂದಳಿಕೆ ಎಂಕಲ್ನ ಆಲಡೆಲ ಅಂಚನೆ ಅವ್ಲು ಪೋದು ಪರಕೆ ಪಾಡುವ ವರ್ಷಲ ಪೋಪ. ಅಂಚನೆ ಎಂಕುಲು ಬರ್ನನೆ ತಡ ಆತುಂಡು ಐಕೋಸ್ಕರ ಎಂಕಲೆಗ್ ಹರಮುಡು ಪೋರೆ ತಿಕ್ಕುಂಡು. ಇಜಿಂಡ ದ್ವಾರದವ್ಲೇ ಫುಲ್ಲ್ ಗಾಡಿ ಬ್ಲಾಕ್ ಆದಿಪ್ಪುಂಡು ಪೋರೆಗೆ ಬುಡ್ಪುಜೆರ್. ಅಂಚನೆ ಎದುರುಡು ತೋಜೊಂದುಂಡು ಪಟಾಕಿ ಅಂಚನೆ ರಡ್ಡ್ ರಡ್ಡ್ ಲೈಟ್ ಅಂಚಿ ಇಂಚಿ ತಿರ್ಗೊಂದುಂಡು ಅವು ಲೈಟ್ ಎಂಕಲ್ನ ಇಲ್ಲದ ಅಲ್ಪರ್ದ್ ತೋಜೊಂದಿತ್ತುಂಡು ಎಂಕುಲು ಆ ಲೈಟ್ ನಾಡೊಂದು ಪೋವೊಂದಿತ್ತ. ಒಲ್ಪನ ಮಾದಿರಿಂಗಿ ಉಂಡು ಮಾದಿರಿಂಗಿ ಉಂಡು ಅಂದ್ ಪನೊಂದು ಪೋವೊಂದಿತ್ತೆರ್. ಯಾನ್ ಪಂಡ ಇಜ್ಜಿ ಉಂದು ನಂದಳಿಕೆದನೆ ತೂಲೆ ಬೋಡಾಂಡ ಅಂಚ ಮೂಲು ತಿಕ್ಕುಂಡು ತೂಲೆ ಅವು ಲೈಟ್. ಅಂಚ ಎಂಕುಲು ನಂದಳಿಕೆ ಓ ಮೂಲು ತೋಜೊಂದುಂಡು ತೂಲೆ ಅವು ಲೈಟ್ ತೂಲೆ ಅಂಚಿ ಇಂಚಿ ಅಂಚಿ ಇಂಚಿ ಬಾರಿ ಒಂಜಿ ಬ್ರೈಟ್ನೆಸ್ ಲೈಟ್ ಇಂದ್ ಪನೊಲಿ. ಅಂಚನೆ ಎಂಕುಲು ಬೈದಿನ ಟೈಮ್ ಪಂಡ ಟೈಮೇ ದಾಯೆ ಪನ್ನಗ ಉಲಯಿ ಬತ್ತಿನಿ ಮಾತ್ರ ದೇವೆರ್ನ ಬಲಿ ಸ್ಟಾರ್ಟ್ ಆತಿನಿ. ಅಂಚ ದೇವೆರ್ ಸುರುತ ಒಂಜಿ ಬಲಿಟ್ ಪೋವೊಂದುಲ್ಲೆರ್. ಅಂಚ ಒಂಜಿ ನಸೀಬ್ ಇಂದ್ ಪನೊಲಿ ತಿಕ್ಕಿನ. ಪೋದು ಮುಟಿ ಪೆಟಿಗೆನೆ ಎಂಕಲೆಗ್ ಕದನೆ ಆನಗನೆ ಗೊತ್ತಾತುಂಡು ಉಂದು ಸುರ ಆಂಡ್ ಪಂದ್. ಅಂಚನೆ ಯಾನ್ ಈ ಒಂಜಿ ವ್ಲಾಗ್ ನ್ಲ ಯಾನ್ ಇಡೆಗ್ ಎಂಡ್ ಮಲ್ತೊಂದುಲ್ಲೆ. ಎನ್ನ ಈ ಒಂಜಿ ವ್ಲಾಗ್ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ ಶೇರ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ. Thank you for watching.